ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ಒಂಜಿ ಮನ್ಪುಗ ರಾಜಮಾದ ಗ್ರೇವಿ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್ 1/4 kg ರಾಜಮಾ, ಒಂದು 15 ನಿಮಿಷ ವಿಶಿಲ್ ಬೇಯರ್ದಿತ್ತಿನ ಒಂದು ಪಂಡ ನೀರಿಡ ನೆನೆತಿಜ್ಜಿ ರಾತ್ರಿ ನೆನೆತಿದಿಯೋಡು ಅಪ್ಪಗ ಕಾಣೆ ಮಂತ ನನಗೆ 7 ವಿಶಿಲಿ ಅವು ಇಜ್ರನ 17 ವಿಶಿಲ್ ಬೋಡ್ರು ಲೇಟ್ ಅವು ಬೇಯ್ಪುಂಡು. ನೆಕ್ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್: ರೆಡ್ ನೀರುಳ್ಳಿ, ರೆಡ್ ಟೊಮೆಟೊ, ಒಂದು ಕರಿಬೇವು, ಒಂದು ಒಗ್ಗರ್ನೆಗೆ. ಈಗ ಮಸಾಲೆ ರೆಡಿ ಮನ್ಪುಗ ಬೆಳ್ಳುಳ್ಳಿ ಮತ್ತು ಕರಿಬೇವು, ರೆಡ್ ಲವಂಗ ಮತ್ತು ಒಂತೆ ಕೆತ್ತೆ ಒಂಜಿ ಏಲಕ್ಕಿ ರೆಡ್ ಇತ್ತೆ ಒಂಜಿ ಬರಲಿಕ್ಕ ಒಂಜಿ ಒರಬ ಮುಂಚಿ ಪಾಡ್ಗ ಒಂದು ಎಣ್ಣೆ ಪಾಡ್ದು ಫ್ರೈ ಮನ್ಪುಗ. ಇತ್ತೆ ಅರ್ಧ ಸ್ಪೂನು ದಾಸಿನಿ ಎಣ್ಣೆ ಪಾಡ್ದು ಫ್ರೈ ಮನ್ಪುಗ. 1 ಸ್ಪೂನು ಕೊತ್ತಂಬರಿ, 1-2 ಸ್ಪೂನು ಎಲ್ಲ ಪಾಡ್ದು ಫ್ರೈ ಮನ್ಪುಗ. 1/4 ಸ್ಪೂನ್ ದತ್ತು ಮೆತ್ತೆ ಎಲ್ಲ ಫ್ರೈ ಮನ್ಪುಗ. ಅರ್ಧ ಸ್ಪೂನು ಜೀರಿಗೆ ಫ್ರೈ ಮಾಡ್ತೀವಿ. ಬೆಳ್ಳುಳ್ಳಿ, ಚಕ್ಕೆ, ಬೊಕ್ಕ ಏಲಕ್ಕಿ, ಕರಿಬೇವು ಬೊಕ್ಕ ಅರ್ಧ ಭಾಗ ನೀರುಳ್ಳಿ ಫ್ರೈ ಮಾಡ್ತೀವಿ. ಅರ್ಧ ಸ್ಪೂನು ಮಂಜಾಲು ನೀನು ಪೂರ ಮಿಕ್ಸಿ ಪಾಡ್ದು ನಾನು ಗ್ರೈಂಡ್ ಮಾಡ್ತುಗ ನೈಸ್ ಅದು. ಇತ್ತೆ ಈತ ನೈಸ್ ಅಂಡು ನೆಕ್ ತಾರೆ ಪಾಡ್ರೆ ಇಜ್ಜಿ ನೈಸ್ ಮಂತನ ಅಂಡು ಮಸಾಲೆ ಪುರ ನಮ್ಮ ಪಾಡ್ನ ಫ್ರೈ ಮಂತಿನ. ಇತ್ತೆ ಒಂಜಿ ತೋಪು ದಿಕ್ಕ ಐಕೊಂತ ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗು ಮತ್ತು ನೀರುಳ್ಳಿ ಪಾಡ್ಗ ಮತ್ತು ಕರಿಬೇವು ಪಾಡ್ಗ ಮತ್ತು ಸರಿ ಫ್ರೈ ಮಾಡ್ತದೆ ನಮ್ಮ. ಮತ್ತು ಟೊಮೆಟೊ ಪಾಡ್ಗ ಮತ್ತು ರಾಜಮನ್ ನೆಕ್ ಪಾಡ್ಗ ಸರಿ. ಮತ್ತು ನಮ್ಮ ಮಸಾಲೆ ಪಾಡ್ಗ ಮತ್ತು ಈ ಮಸಾಲೆನ ಪಾಡ್ಗ ಮಿಕ್ಸ್ ತರತ್ತಿಲ್ಲ ಅವೆಲ್ಲ ಮಾಡ್ದು ನೀರೆಲ್ಲ ಸರಿ ಮಿಕ್ಸ್ ಮಾಡ್ತಗ. ಮತ್ತು ರುಚಿಗೆ ತಕ್ಕ ಉಪ್ಪು ಮಾಡ್ದೆ ಯಾಕಡೆ ಬೈನ ಪಾಡ್ದು ಮಿತ ಒಂತೆ ಪಾಡ್ಲೆ ಒಂದು ಮತ್ತು ಶೋಕು ಮಿಕ್ಸ್ ಮಾಡ್ತಗ. ಮತ್ತೊಂದು ಕೊದ್ದಿಡು ಕಡೆಕನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ ಹಾಕೊಂತ. ತುಲೆ ಫ್ರೆಂಡ್ಸ್ ಇತ್ತ ರೆಡಿ ಆಯ್ತು ರಾಜಮಾ ಮಸ್ತ್ ಟೇಸ್ಟ್ ಅದು ಪುಂಡು. ನೆಕ್ ತಾರೆ ಪಾಟ್ರಿಜ್ಜಿ ಅಂಚೆರಿ ಮಸಾಲ ಪೂರ ಪಾಡ್ದು ಗ್ರೈಂಡ್ ಮನ್ಪರೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋನಿಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೇ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.